ನಮಸ್ಕಾರ ಎನ್ನ ಚಾನಲ್ ಕೊಡೋರ ಮಾತೆಗಳ ಸ್ವಾಗತ. ಇನಿ ನಾನು ಕೊಡೊಂಜಿ ಪಸಾತ್ ರೆಸಿಪಿ ನಿಗೊಂದು ಶೇರ್ ಮಂತೊಂದುಲ್ಲೆ ಅವು ಉಂಡು ಚಿಕನ್ 65 ಒಂದು एकदम रेस्टोरेंट स्टाइल नम इनी मनपरे पोंदुला नेक नमक इनेना बोर्ड अव तुवंग ऐडुम निगले वंजी रिक्वेस्ट प्लीज वीडियो पूरा तुदायका लाइक कोरले कमेंट मनप्ले और पसा तुलाडा सब्सक्राइब मनपंदे पोर्ची भले इनिता रेसिपी स्टार्ट मनपुका चिकन 65 मनपुनंच चिकन 65 मनपर नमक इनी ईद पूरा सामग्री बोर्ड वंजी वंजी तुवंग इनैना बोर्ड तो मूर यान ऑलरेडी बोनलेस कोरी गेतुंदे और कोरी यहाँ लाइक वॉश मंथ लगे तो और कोरी तो साइज़ ला तुयड़ा यान एकदम मीडियम साइज़ दीते चिकन 65 मन पर वस्करा अंचने मूल वंत नमक गरम मसाला बोर्ड वंते यान धनिया पाउडर लगे तो अंचने वंते जीरा पाउडर मूल वंते यान लहसुन बारीक चॉप मंद रेडी मंद गे तो कट मंद अंचने मूल वंते नमक बोर्ड अरिता अट्टा वंते बोर्ड अदरक लहसुन द पेस्ट वंजी केत्ती आगते नमक मूल्यान वंजी चूर मुंची पाउडर गेतुंदे वैता कार कम्मी उंडु अವು कलर ऐट लाइक तिक्कु नमक चिकन 65 गोस्कर अंचने मूलवंते यान कड़ी पत्ता जो बेवरे उंडु ऐक बारीक चॉप मन गेतुंदे अंचे नमक वंते बोर्ड मैदाला मूल यान फूड कलर गेतुंदु जी इरेक बोर्ड फूड कलर ऐड मनपोली बट नम इल्ल मनपर मंतुंदुल्ला तो फूड कलर द अगत्य जी और रेस्टोरेंट ಗೊಂಚ स्टाइल वस्कर मूल नम न्याचुरली कलर बिल्ट मनपुगा ಕೆಂಪುಚಿದ पौडर द हेल्प अंचनित्ते तूक चिकन 65 ಒಗಣೆ पाड्रे इनेना बोर्ड यांगे तुंद रेड बेड़की मुंची नालेन काई मुंची मूल यान लहसुन ऑलरेडी बारीक चॉप मन दीते और मूल वंत नमक बेवरेला बोर्ड सो बेसिकली नमक ಒಗಣೆ पाड्रे ईद पूरा सामग्री बोर्ड भले चिकन 65 रेडी मनपुगे सो मातेड सुरुट नम ಒಂಜಿ ಮಿಕ್ಸಿಂಗ್ ಬೌಲ್ ಗೆತ್ತೊಂದು ಪೂರಾ ಕೋರಿ ಐತುಲ ಟ್ರಾನ್ಸ್ಫರ್ ಮನ್ಪೋಗ और ನೆತ್ತಲ ನಮಕಿತ ಮಸಾಲ ಪಾಡ್ದು ಮ್ಯಾರಿನೇಟ್ ಮನ್ಪುರನ್ ಕೋರಿ ಲಾಯ್ಕಡ್ मातेड सुरुट यान नेतले पाडबुड पे गरम मसाला ऐकेते वंते पाडबुड पे धनिया पाउडर ला वंते नमक बोर जीरा पाउडर ला अंचनिते नम वंते अदरक लहसुन द पेस्ट ला नेतले पाडबुड का पूरा अंचने नेकिते यान ऐड मंतुले केंप मुच्चिद पाउडर इरेग अगर कार जास्ती बोर्ड अंड इर नेक इरना रुचि प्रकार कार प्रकार इर नार्मल केंप मुच्ची पाउडर ला ऐड मनपोली यान मूल मिक्स मंत ऐड मंतुला रेडला इतने नेतले यान पाडबुड पे बेवरे नमक चॉप मंदी दिना कड़ी पत्ता नेतले पाडबुड का कड़ी पत्ता पाड़ने नेता जो फ्लेवर उंडते वो मस्त लाइक बरपुन तो प्लीज़ कड़ी पत्ता इप्पला पाडले नना नेक पूरे इकला वर नम लायकड मिक्स मंद गेतोनगा वरत मित्र मसाला पूरा पाड्दायका नेक लायकड मिक्स मंद गेतोनले कईता हेल्पड पूरला मसाला नमना कोरिग लायकड पत्तड सो मूल पूरे इकला लायकड पुजिंकद मिक्स मंदप्ले सो मूल तुयडे इतने कलर चेंज आवन बेदर वरत मसाला लायकड मिक्स मंतायका नेत्तले वंते मैदा बिर्कद बुडले इत्ते ऐक वंते अरी तट्टला बिरकद बुडले तो ध्यान दिला अगर इर वंजी चम्मच मैदा पाडवारा तो रेड चम्मच अरी तट्टा पाडले अरी तट्टा पाडने वंजी लाइक क्रिस्पी तिक्कुंडो चिकन 65 ग अन्नक्किते पूरेक्ला लाइकड मिक्स मनप्ले सो मूल इत्ते तुयड वंते दप्प बैटर आरे सुर आपुंडो अरी तट्टा पाडने वंचू दप्प वंचू गट्टी आपुंडो और वंजी लाइक इत्ते कोटिंग बरपुंड मेथड सो नेक लाइकड इत्ते मिक्स मनप्ले ताकि पूरा कडेट्ला नमना मसाला लाइकड कोरी पत्तड इत्ते मुलवंजी यान केत्ती उड़ेत गेतुंदे तो नेत्ता येलो पाटला नम लायकड इत्ते मिक्स मनपुगा और नेक्ला लायकड मेल्ट मनपुगा नेक लायकड तिरगाद नेक लायकड ब्लेंड मनप्ले फोक इडद हेल्पड जो विस्कर उंडरा एट्ला ಈಸಿಲಿ आपुन बट फोक उड मस्त ಈಸಿಲಿ आपुन सो नेक लायकड तिरगाले लायकड फेटले नेट दाल लम्स इप्परे बल्ली देग नमक नेक्किते मिक्स मनपुन कोरिदुले तो इंचे तुयड़ा उन लायकड रेडी आतन तो नेक लायकड तिरगाद गेतोनले वरा मिक्स मनपोड दुम कोरिदुले इत्ते नेत्तोलाय नवा ಗೆದ್ದಿತಿನ ಕೆತ್ತಿ पूरा मैत बुड़का सो मु नम केत्ती पूरा पाड़ बुड़का लायकड और नेक्ल इत्ते लायकड कईता हेल्पड मिक्स मंत गेतोनले इत्ते तुयड़ा कोरी नमना बुड्रे सुर आपुन ऐता जो स्टिकीनेस इत्तंते अरी तट्टा पाडनेट तो इत्ते नना केत्ती पाडनेट ಈಸಿಲಿ ಒಂಚೂರು ಸೆಪರೇಟ್ ಆರೆ ಸುರ ಆಪುಂಡು ಸೊ ಐಕೆ ಕೆತ್ತಿ ಪಾಡ್ನೇಟ್ ಕೋರಿಲ ಒಂಜಿ ಸಾಫ್ಟ್ ಲ ಆಪುಂಡು ಫ್ರೈ ಮನ್ಪುನಾಗ और ಒಂದು ಮಸಾಲ ಲಾಯ್ಕಡ್ ಪತ್ತುಂಡು ನೆಕ್ ಒಂಜಿ ಲಾಯ್ ಕೋಟಿಂಗ್ ತಿಕ್ಕುಡು ಕೆತ್ತಿ ಪಾಡ್ನೇಟ್
इतने नम नेतोले पाड़ बुड़का उप्पू तो इना रुचि प्रकार नेतोले उप्पू पाड़ले और नेकले तो लायकड़ वंजी मिक्स करले पूरा लायकड़ कलत बुड़ले कोरिड उप्पू लायकड़ पत्तर पूरा कडेट्ला तो निक लायकड़ वंजी मिक्स करले कईता हेल्प लायकड़ मिक्स मंतोले ನನ್ನ ಮ್ಯಾರಿನೇಟ್ ಮಂದಿನ ಕೋರಿಗೆ ನಮ್ಮ ಒಂಜಿ 20 ಮಿನಿಷ ಸೈಡರ್ ದೀದ್ ಬುಡ್ಕ और 20 ಮಿನಿಷ ಬಕ್ಕ ತೂಕ ನಮ್ಮನ ಎದುರದ ಪ್ರೊಸೀಜರ್ 20 ಮಿನಿಷ ಆತನ್ ಆ ಕೋರಿನ ಮ್ಯಾರಿನೇಟ್ ಮಂದಿ ತಿನ್ನಲ ರೆಡಿ ಆತನ್ ಇತ್ತೆ ಇತ್ತಿನ ತೊಲ ನಮ್ಮ ಆ್ಯಡ್ ಮನ್ಪುಗ ಎಡ್ಡೆ ಮುಂಚಿದ ಪೌಡರ್ ಸೊ ಮೂಲೆ ಎಡ್ಡೆ ಮುಂಚಿದ ಪೌಡರ್ ಬೇರ್ಕೊಡ್ಪೆ ಪೂರಲ ಅಂಚನೆತ್ತು ನೆತ್ತೊಲೆ ಒಂತೆ ಅರಿತಟ್ಟ ಪಾಡೊಂದುಲೆ ಫ್ರೈ ಮನ್ಪುಡ್ದು ಒಂತೆ ಅರಿತಟ್ಟಲ ಪಾಡ್ಲಾಯ್ಕ ನೆಕ್ ಮಿಕ್ಸ್ ಮಂತ್ ಬುಡ್ಲೆ ಒಂಚೂರು ಕ್ರಿಸ್ಪಿನೆಸ್ ಇಪ್ಪುಂಡು ಕೋರಿಡ್ ಸೊ ನೆಕ್ ಪೂರೆಕ್ಲೆತ್ತ ಲಾಯ್ಕಡ ಮಿಕ್ಸ್ ಮನ್ಪ್ಲೆ और मूल नमನ ಚಿಕನ್ 65 ದ ಮ್ಯಾರಿನೇಷನ್ ರೆಡಿ ಉಂಡು ಫ್ರೈ ಮನ್ಪುನ ಪ್ರೊಸೀಜರ್ಗೋಸ್ಕರ ಸೊ ಮೂಲಿತೆ ಆಲ್ರೆಡಿ ಒಂಜಿ ಫ್ರೈಯಿಂಗ್ ಪ್ಯಾನ್ ರೆಡಿ ಮಂದಿತೆ ನೆಕ್ಕೆ ಎಣ್ಣೆ ಪಾಡ್ದೆ ಡೀಪ್ ಫ್ರೈ ಮನ್ಪುಡು ಅಂಚ ನಮಕ್ ಎಣ್ಣೆ ಒಂಚೂರು ಜಾಸ್ತಿ ಬೋಡ್ ಇತ್ತೆ ಮೂಲಿ ನಾನು ಒಂಜಿ ಕೋರಿ ನೆತ್ತಲೆ ಡ್ರಾಪ್ ಮನ್ಬಿಡ್ಪೆ ಸೊ ಗ್ಯಾಸ್ಗೆ ಲೋ ಫ್ಲೇಮ್ ಹಿಡ್ದಿದ್ದು ನೆಕ್ ಮೆಲ್ಲ ಮೆಲ್ಲ ಡ್ರಾಪ್ ಮನ್ಪ್ಲೆ ವರಕ್ ಏತ್ ಹಾಕೊಂಡು ಆತೆ ಪಾಡ್ಲೆ ಕೋರಿ ಓವರ್ ಕ್ರೌಡೆಡ್ ಮನ್ಪೊಡ್ಚಿ ಪ್ಯಾನ್ ಸೊ ಮೂಲು ಏನ ಪ್ಯಾನ್ ಮಲ್ಲೊಂಡ ಇದು ಜಾಸ್ತಿ ಪಾಡಲಿ ಕಿಂಜ ಪ್ಯಾನ್ ಎತ್ತುಂಡ ಅಂಚನೆ ಅಂದಾಜಾಡ್ ಪಾಡ್ಲೆ और ಗ್ಯಾಸ್ಗೆ ನಾನು ಲೋ ಫ್ಲೇಮ್ ದೀದ ನೆಕ್ ಲಾಯ್ಕಡ್ ಫ್ರೈ ಆರೆ ಬುಡ್ಲೆ ಒಂಜಿ ಸೈಡ್ ಲಾಯ್ಕಡ್ ಕಾಯಿನಾಕನೆ ನಮಗೆ ಒಂಜಿ ಗೋಲ್ಡನ್ ಬ್ರೌನ್ ತಿಕ್ಕಿನಾಕನೆ ನಾವು ನೆಕ್ ಮೆಲ್ಲ ಮೆಲ್ಲ ಟರ್ನ್ ಮನ್ಪುಗ और ಬೊಕ್ಕೊಂಜಿ ಸೈಡ್ಲ ಅಂಚನೆ ಕಾಯದ್ ಗೆತೊನ್ಗ ಸೊ ಮೀಡಿಯಂ ಫ್ಲೇಮ್ ದೀದ ನಾನು ನೆಕ್ ಲಾಯ್ಕಡ್ ಕುಕ್ ಆರೆ ಬುಡ್ಲೆ ಹೈ ಫ್ಲೇಮ್ ದಿಯಂಡ ಅವು ಕಂಟುಂಡು और ಉಲಾಯ್ಡ್ ಪಜ್ಜಿ ಒರಿಂಟು ನೆಕ್ ಮೀಡಿಯಂ ಫ್ಲೇಮ್ ದೀದೆ ಕೋರಿಗೆ ಲಾಯ್ಕಡ್ ಫ್ರೈ ಮಂತ್ಗೆ ತೊನ್ಲೆ ನೆಕ್ ಪೂರೆಕ್ಲ ಲಾಯ್ಕಡ್ ಇತ್ತೆ ಟರ್ನ್ ಮಂತ್ಗೆ ತೊನ್ಲೆ ಕೋರಿ ನಮ್ಮನ ರೆಡ್ಲ ಸಾಯ್ದು ಕಾಯ್ದು ರೆಡಿ ಆತಂಡ್ ಇತ್ತಿ ನೆಕ್ ಗೆತ್ತದು ಒಂಜಿ ಕಿಚನ್ ಟವಲ್ಗೆ ಟ್ರಾನ್ಸ್ಫರ್ ಮಂದ್ಬಿಡ್ಪೆ ಸೊ ನೆಕ್ ಇತ್ತೆ ಮೆಲ್ಲ ಗ್ಯಾಸಿಗೆ ಲೋ ಫ್ಲೇಮ್ ದೀದು ಕೋರಿಗೆ ಎಪ್ಲೆ ಬರೀಟು ನೆತ್ತ ಜೊ ಎಕ್ಸ್ಟ್ರಾ ಆಯಿಲ್ ಇಪ್ಪುಂಡು ಅವು ಕಿಚನ್ ಟವಲ್ ಪೂರಲ ಬೈತೊಂಡು ಅಂಚನ ಬಾಕಿದೆಲ್ಲ ಗೆತ್ತದ ಪಿದಾಯ್ ಕಿಚನ್ ಟವಲ್ ಟ್ರಾನ್ಸ್ಫರ್ ಮನ್ಪುಗ ಸೊ ಮೂಲ್ ಬೇಸಿಕ್ಲಿ ನಮ್ಮನ ಒಂಜಿ ಸೆಟ್ ರೆಡಿ ಆತಂಡ್ ಚಿಕನ್ 65ದ ಅಂಚೆ ನಮ್ಮ ಬಾಕಿದ ಕೋರಿಗಳ ಲಾಯ್ಕಡ್ ಫ್ರೈ ಮಂದ್ ರೆಡಿ ಮಂದ್ ಗೆತ್ತೊಂಗ ನಮ್ಮನ ಸೆಕೆಂಡ್ ಸೆಟ್ಲ ರೆಡಿ ಆತಂಡ್ ಕೋರಿ ಫ್ರೈ ಮಂತದ್ ಸೊ ಒಂದು ಇಂಚನೆ ಮಸ್ತ್ ಟೇಸ್ಟಿ ಆಪುಂಡು ತಿನ್ನಾರೆಲ್ಲ ಸೊ ಇರ್ ಬೂಡಾಣ ಇಂಚಲ ಸರ್ವ್ ಮನ್ಪೊಲಿ ಒಗ್ಗರಣೆ ಪಾಡಂದೆಲ್ಲ ಸೊ ಮೂಲ್ ನಮ್ಮ ಎತ್ತೆ ಚಿಕನ್ 65 ಪೂರಲ ಗೆತ್ತ ಸೈಡ್ ದೀಕ ನನ್ನ ಒಗ್ಗರಣೆ ಪಾಡಿನ ಪ್ರೊಸೀಜರ್ ಪೋಯ್ ಮೂಲಿತ್ತೆ ಒಂಜಿ ಬಣಲೆಗೆ ಎತ್ತೊಂದೆ ಬಣಲೆಗೆ ನಾನು ಆಲ್ರೆಡಿ ಎಣ್ಣೆ ಪಾಡ್ದೆ ಇರಿಗೆ ಬೂಡಾಂಡೆ ಇರ್ ಸೇಮ್ ಎಣ್ಣೆ ಯೂಸ್ ಮನ್ಪೊಲಿ ವೈಟ್ ಇರ್ ನಮ್ಮ ಕೋರಿ ಫ್ರೈ ಮಂದ ದ ಐಟ್ ಒಂಚೂರು ಲೈಕ್ ಫ್ಲೇವರ್ಲ ತಿಕ್ಕೊಂಡು ಎಣ್ಣೆಡ್ ಆಲ್ರೆಡಿ ಎಣ್ಣೆ ಲೈಕಡ್ ಬೆಚ್ಚ ಆಯ್ನಾಕನೆ ಮೂಲ ನಮ್ಮ ಗೆದ್ದಿತ್ತಿನ ಬೆಳ್ಳುಳ್ಳಿ ಪಾರ್ ಬುಡ್ಕ ನೆತ್ತೊಲಾಯ್ ಗ್ಯಾಸಿಗೆ ಲೋ ಫ್ಲೇಮ್ ಮೀಡಿಯಂ ಫ್ಲೇಮ್ ದೀದೆ ನೆಕ್ಕಿತ್ತೆ ಕುಕ್ ಮನ್ಪ್ಲೆ ಬೆಳ್ಳುಳ್ಳಿದ ಕಲರ್ ಒಂತ ಚೇಂಜ್ ಆಯ್ನಾಕನೆ ನೆತ್ತೊಲ ನಾವೆತ್ತೆ ಪಾಡ್ಬುಡ್ಕ ಬೆವ್ರೆ ತಪ್ಪು ನಮಗೆ ಎದ್ದಿತ್ತಿನ ಸೊ ಮೂಲೆ ಅಂತ ಬೆವ್ರೆ ತಪ್ಪು ಪಾಡ್ಬಿಡ್ಪೆ ಪೂರಲ್ಲ ನಮಗೆ ಎದ್ದಿತ್ತಿನ ನೆಕ್ಲ ಲಾಯ್ಕಡಿತ್ತೆ ಮಿಕ್ಸ್ ಮಂತೊಳ್ಳೆ ಎಣ್ಣೆ ದೊಟ್ಟು ಅಂಚೆನೆತ್ತೆ ನೆತ್ತೊಲ ನಮಗೆ ಎದ್ದಿತ್ತಿನ ಬೆಳಗಿ ಮುಂಚಿ ರೆಡ್ ತುಂಡು ಮಧ್ಯ ಕಟ್ಟುವಂತ ಪಾಡ್ಬುಡ್ಕ ನೆತ್ತೊಲ ನೆಕ್ ಲಾಯ್ಕಡ್ ಒಂಜಿ ಮಿಕ್ಸ್ ಕೊರ್ಲೆ ಅಂಚೆ ನಮ್ಮ ಎತ್ತ ಗೆದ್ದಿತ್ತಿನ ಮುಂಚಿಗೆ ಯಾರು ಮಧ್ಯ ಕಟ್ಟು ಮಂದಗೆ ತೊಂದೆ ಆಲ್ರೆಡಿ और ಅವಳ ಎತ್ತ ನೆತ್ತೊಲ ಪಾಡ್ಬುಡ್ಪೆ ನೆಕ್ಕಿತ್ತೆ ಒಂಜಿ ಮಿಕ್ಸ್ ಮಂತ್ ಗೆತ್ತೊಂದು ಲಾಯ್ಕಡ್ ಅಂಚಿನಿತ್ತ ನೆತ್ತೊಲ ನಮ್ಮ ಒಂತೆ ಎಡ್ಡೆ ಮುಂಚಿದ ಪೌಡರ್ ಬಿರ್ಕಲ್ ಬುಡ್ಕ ನೆಕ್ಲ ಒಂಜಿ ಲೈಕ್ ಮಿಕ್ಸ್ ಕೊರ್ಲೆ ಸೊ ಮೂಲ ನಮ್ಮನ ಒಗ್ಗರಣೆ ಎತ್ತೆ ರೆಡಿ ಆತಂಡ್ ಚಿಕನ್ 65ದ ಇತ್ತೆ ನಮ್ಮ ನೆತ್ತೊಲೆ ಪೂರಲ ಕೋರಿ ಆ್ಯಡ್ ಮಂತ್ ಬುಡ್ಕ ನಮ್ಮ ಫ್ರೈ ಮಂದಿತ್ತಿನ ಕೋರಿ ಪೂರ ಒಗ್ಗರಣೆದೊಲೆ ಪಾಡ್ ಬುಡ್ಕ ಲಾಯ್ಕಡ್ ನೆಕ್ಲ ಒಂಜಿ ಲೈಕ್ ಮಿಕ್ಸ್ ಕೊರ್ಕತ್ತೆ ಗ್ಯಾಸ್ ಲೋ ಫ್ಲೇಮ್ ದೀದಿ ಒಂದು ಪೂರ ಪ್ರೊಸೀಜರ್ ಇತ್ತೆ ಮನ್ಪ್ಲೆ ನೆಕ್ ಪೂರೇಕ್ಲೆತ್ತ ಲಾಯ್ಕಡ್ ಒಂಜಿ ಮಿಕ್ಸ್ ಮಂತ್ ಗೆತ್ತೊಲ್ಲೆ ಸೊ ಮೂಲ ಮನ ಚಿಕನ್ 65 ರೆಡಿ ಆತಂಡ್ ಮಂತದ್ ನನ ಯಾನಿರೆಗ ಸರ್ವಿಂಗ್ ಪ್ಲೇಟಿಗೆ ತೋಜಾವೆ ನಮ್ಮನ ಚಿಕನ್ 65 ಅಂಚ ಆತಂಡ್ ಚಿಕನ್ 65 ನಮ್ಮನ ಮಂತ್ ರೆಡಿ ಆತನ್ ಮಸ್ತ್ ಡಿಲಿಷಿಯಸ್ ಆತನ್ ಮಸ್ತ್ ಟೇಸ್ಟಿ ಆತನ್ ಇರೆಗ್ ಬೋಡಾಣ ನೆಟ್ ಇರೆಗ್ ಅವು 65ದ ಕಲರ್ ಕೆಂಪು ಕಲರ್ ಬೋಡಾಂಡ ಇರ್ನೆಕ್ ಫುಡ್ ಕಲರ್ಲ ಆ್ಯಡ್ ಮನ್ಪೋಲಿ ಐಟ್ ಇರೆಗ್ ಪ್ರಾಪರ್ ಕಲರ್ ತಿಕ್ಕೊಂಡು ಎಕ್ದಮ್ ಡಾರ್ಕ್ ಕೆಂಪು ಬಟ್ ನಮ್ಮ ಇಲ್ಲಡ್ ಮಂತೊಂದುಲ್ಲಡತೋ ಅಗತೆ ಇಜ್ಜಿ ಸೊ ಮೂಲ್ ಇತ್ತೆ ಯಾನ್ ಇರೆಗ್ ಒಂಜಿ ಪೀಸ್ ನನ್ನ ನೆಟ್ ಕಟ್ ಮನ್ ತೋಜಾವೆ
ನಮ್ಮನ್ನ ಚಿಕನ್ 65ದ ಉಲಾಯ್ದಲ मसाला जो ना मूलतुले ये तो शोक ये तो सॉफ्ट ला उंडते देख ना ऑलरेडी केत्ती वगैरह ऐड मंदो तो मस्त सॉफ्ट आते हैं और तिनारेला मस्त रुचि उंडो सो डेफिनेटली उंद रेसिपी निकोल इल्ला ट्राई मानपोडो कमेंट सेक्शन निकोला फीडबैक करले निकोला रेसिपी अंचातन अगर ये रोला इना रेसिपी ट्राई मानपोडा कमेंट सेक्शन इंग पनले बरेद वीडियो पूरा तू दाय बका प्लीज़ वीडियो लाइक मन प्ले ये था पुनात निकोला फ्रेंड्स फैमिली नगोला शेयर मन प्ले पसा तुल्लाड़ा प्लीज़ एना चैनल ಗೆ सब्सक्राइब मन प्ले ಸೊ ನನ್ನ ಮತ್ತಿಕ್ಕ ಕೊಡೊಂಜಿ ಪಸಾತ್ ರೆಸಿಪಿ ದೊಟ್ಟು ಅದ ಮುಟ್ಟ ಮಾತೆಲ್ಲ ಇಲ್ಲಡ್ ಸುರಕ್ಷಿತವಾದಿ ಪ್ಲೇ ಥ್ಯಾಂಕ್ ಯು ಬಾಯ್ ಟೇಕ್ ಕೇರ್